ಹಲೋ ಫ್ರೆಂಡ್ಸ್, ಇನ್ನು ನಮ್ಮ ಗೀತಾ ಕಿಚನ್ ಬೆಂಡೆಕಾಯ್ದ ಬಜ್ಜಿ ಎಂಚ ಮನ್ಪುನು ತೂಕ ಮೂಲೊಂಜಿ 1/4 ಕಿಲೋ ಬೆಂಡೆಕಾಯ್ದು ತೊಂದೆ ಅವೇನು ದಿಕ್ಕದು ಕುಂಟುಡು ವಚ್ಚಿದು ಐತ ಮಧ್ಯೋಡು ಇಂಚ ಸೀಲ್ ಮನ್ಪೊಡು ಏಪಲ ಬೆಂಡೆಕಾಯಿನ ನಮ್ಮ ಬಜ್ಜಿ ಮನ್ಪೋಡ ಇದು ದಾಯ ಪಂಡ ಮಧ್ಯೋಡು ಸೀಲು ನಮ್ಮ ನೆಕ್ಕೊಂಜಿ ಮಸಾಲ ದಿಂಜೇರುಂಡು ಏರಂಡಲ ನಿಕ್ಲು ನಮ್ಮ ಗೀತಾ ಕಿಚನ್ ಚಾನಲ್ನು ಪೊಸತ್ತು ತೂಪುನಾಂಡ ಈ ಚಾನಲ್ನು ಸಬ್ಸ್ಕ್ರೈಬ್ ಮಂತೊಂಡ್ಲೆ ಬೆಲ್ ಐಕಾನ್ ಆಲ್ ಸೆಟ್ ಮಲ್ತಂಡ ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲೆ ಬರ್ಪುಂಡು ಮೂಲು ಒಂಜಿ ಚಮಚದಾತು ನಾನು ಜೀರ್ದೆರ್ಲ ಕೊತ್ತಂಬೆರ್ಲ ಒಟ್ಟಿಗೆ ಪೊಡಿ ಮಲ್ತಿತ್ತಿನ ಇತ್ತಿನ ಅವೇನು ಒಂದು ಚಮಚ ಪಾಡೊಂಡೆ ಐಕೊಂಚೂರು ಮುಂಚಿ ತೊಡಿ ಪಾಡ್ದು ಒಂದು ಬೆಂಡೆಕಾಯ್ದ ಮಧ್ಯೆ ನಮ್ಮ ಸೀಲ್ ಮಲ್ದಿನಕ್ಕೆ ದಿಂಜಾವಡು ಬೆಂಡೆಕಾಯ್ದ ಮಧ್ಯಕ್ಕೂ ನಿಕ್ಲಿಗೆ ಏರಿ ಗಂಡಲ ನಮ್ಮ ಗೀತಾ ಚಾನಲ್ ಪತ್ತಿನ ವಿಡಿಯೋ ಇಷ್ಟ ಅಂಡ ಐನತ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ನಮ್ಮ ಚಾನಲ್ನ ನಿಕ್ಲು ಸಪೋರ್ಟ್ ಮನ್ಪ್ಲೆ ಇದು ಇತ್ತೆ ಅದೋಟು ಬರ್ಸ ಬನ್ನಾಗ ಒನಸ್ಸಿಗೆ ದಾಲ ಇಜ್ಜನ್ನಪಾಗ ಈ ರೀತಿ ಮನ್ಪೋಲಿ ಬೊಕ್ಕ ನಮ್ಮ ಇಂಚ ಬೆಂಡೆಕಾಯಿನ ಬಜ್ಜಿ ಮನ್ಪುನಾಗ ಉದಲ ನ್ಯೋಲಿ ಕಾರುಜಿ ಅದಕ್ಕೋಸ್ಕರ ಈ ರೀತಿ ನಿಕ್ಕುಲ್ಲ ಒಂದು ಸರ್ತಿ ಬೆಂಡೆಕಾಯ್ದ ಬಜ್ಜಿ ಮನ್ಪುಲೆ ಇಂಚ ಬರ್ತನ ನಂಗೆ ಕಾಮೆಂಟ್ ಸೆಕ್ಷನ್ ತಿರ್ಪಲೆ ನೀಟಾದ ಇಂಚಂದೇನು ದಿಂಜಾಡು ಚುಚೂರೆ ಒಂಚೂರು ಬೇಲೆ ನಂಗೆ ಲಾಂಗ್ ಪ್ರೊಸೀಜರ್ ಅಂಡಲ್ಲ ತಿನ್ನೇರ ಮಸ್ತ್ ಶೋಕ್ ಹಾಕೊಂಡು ನಿಕ್ಲು ಒಂದು ಸರ್ತಿ ಟ್ರೈ ಮನ್ಪ್ಲೆ ಅಂಚ 1/4 ಕಿಲೋ ಬೆಂಡೆಕಾಯಿನ ರೆಡಿ ಮಂತದಿ ಐತೆ ನೆಕ್ಕೊಂಜಿ ಹಿಟ್ಟು ರೆಡಿ ಮನ್ಪುಗ ಯಾನು ನೆಕ್ಕೊಂಜಿ 100 ಗ್ರಾಮ್ ಕಡಲೆ ಹಿಟ್ಟದೆ ತೊಂದೆ ಐಕ್ ಖಾರ ಬೋಡ್ತಿನಾತ್ ಮುಂಚಿ ತೊಡಿ ಪಾಡೋಡು ಯಾನು ಒಂಜಾರೆ ಚಮಚದಾತು ಮುಂಚಿ ತೊಡಿ ಪಾಡೊಂದೆ ಬೊಕ್ಕೊಂಜಿ ಅರ್ಧ ಚಮಚದಾತು ಉಪ್ಪು ನೆಕ್ಕೊಂಚೂರು ಚಿಟಿಕೆ ಸೋಡಾ ಪೊಡಿಲ ಪಾಡೋಡು ಸೋಡಾ ಪುಡಿ ಪಾಡ್ದಾಯ್ ಬೊಕ್ಕ ನಮ್ಮ ದಿನವರ ಶೋಕ್ ಮಂತ್ ಮಿಕ್ಸ್ ಮಂತನೋಡು ಓವು ಬಜ್ಜಿ ಮನ್ಪುಂಡಲ್ಲ ನಮ್ಮ ಒಂಚೂರು ಸೋಡಾ ಪುಡಿ ಪಾಡೋಡೆ ಹಾಪುಂಡು ಇಜಿಂದ ಅವು ಐತ ಕ್ರಿಸ್ಪಿನೆಸ್ ಬರ್ಪುಜ ಇಕ್ಕೋಸ್ಕರ ಮಸ್ತದಲ್ಲ ಪಾಡ್ದಿಜಿ ನಾನು ಸೋಡಾ ಪುಡಿ ನೆಕ್ ನಾನು ಒಂತೆಂತೇನೆ ನೀರು ಪಾಡ್ದು ನಮ್ಮ ಶೋಕ್ ಮಂತ್ ಕಲಪೊಡು ಇಟ್ಟು ಮಾತ್ರ ಏಪಲ ಬಜ್ಜಿ ಮನ್ಪುನಾಗ ನಮ್ಮ ಇಟ್ಟುನೊಂಜಿ ಕಲಪುನ ಕನ್ಸಿಸ್ಟೆನ್ಸಿ ಕಲ್ತಂಡ ವಾ ಬಜ್ಜಿ ಬೋಡಂಡಲ ಮಲ್ಪೊಲಿ ಮಸ್ತ್ ನೀರು ಲಾಯರ ಬಲ್ಲಿ ಇಟ್ಟು ಮಸ್ತ್ ಗಟ್ಟಿ ಲಾಯರ ಬಲ್ಲಿ ಇದು ವಿಡಿಯೋ ನಿಕ್ಲಿಗೆ ಇಷ್ಟ ಆನಂದ ಲೈಕ್ ಮನ್ಪ್ಲೆ ಆಯ್ನತ್ತು ಶೇರ್ ಮನ್ಪ್ಲೆ ನಮ್ಮ ಚಾನಲ್ನ ನಿಕ್ಲು ಸಪೋರ್ಟ್ ಮನ್ಪ್ಲೆ ಇಟ್ಟಂತೂ ಶೋಕ್ ರೆಡಿ ಆಂಡು ಒಲ್ಪಲ ಗಂಟಿಜ್ಜನ್ಲಕ ಇಟ್ಟು ನೀ ನಮ್ಮನೆ ಕಲಪೋಡು ನಿಕ್ಲು ಏತು ಶೋಕು ಇಟ್ಟು ರೆಡಿ ಮನ್ಪುರ ಆತು ಶೋಕು ಬಜ್ಜಿ ಹಾಪುಂಡು ಇತ್ತೆ ಇಟ್ಟು ರೆಡಿ ಆಯ್ಬೊಕ್ಕ ನೆಕ್ ನಮ್ಮ ಬೆಂಡೆಕಾಯಿನ ಇಂಚ ಮುರ್ಕಾವಡು ತೋಜವೇನು ನಮ್ಮ ಬೆಂಡೆಕಾಯ್ದ ಬಾಗನು ಕಟ್ ಮಲ್ತಿದಿನ ಬಾಗ ಇಂಚ ಮುಚ್ಚಿದು ಪೋಪುಲೆಕ ನಮ್ಮ ಇಟ್ಟು ದೆಪ್ಪೊಡು ದಾಯಪಂಡ ಇಜಿನಂಡ ನಮ್ಮ ಐತಲ ದಿಂಜ ದಿನ ಪೂರ ಎಣ್ಣೆಡು ಪಿದೆ ಬರ್ಪುನ ಚಾನ್ಸ್ ಉಂಟು ಅದಕ್ಕೋಸ್ಕರ ಆ ಜಾಗನು ಇಟ್ಟುಡು ಮುಚ್ಚುಲೆಕ ನಮ್ಮ ಬೆಂಡೆಕಾಯಿನ ಮುರ್ಕಾವಡು ನಮ್ಮ ಮಿರ್ಚಿ ಎಂಚ ಅನ್ಪ ಅಂಚೆನೆ ಮಲ್ಪುಂಡೇನು ಆಂಡ ನಮ್ಮ ಎಣ್ಣೆಡು 100% ಆತೆ ಫ್ರೈ ಮಂತಂಡೆ ಅವು ಈ ತಾಯಿ ಬೊಕ್ಕ ದೆತ್ತೊಂದುಲ್ಲೇನು ದಾಯಪಂಡ ಅವೇನು ಕಟ್ ಮಲ್ತು ಕೂಡ ನಮ್ಮ ಎಣ್ಣೆಡು ಪಾಡೋಡು ದಾಯಪಂಡ ಇತ್ತೆ ಉಲಾಯಿ ಬೆಂಡೆಕಾಯಿ ಬೇಯ್ತುಪ್ಪುಜಿ ಅದಕ್ಕೋಸ್ಕರ ನಮ್ಮ ಕೂಡ ಅವೇನು ಕಟ್ ಮಲ್ತದ ಎಣ್ಣೆಡು ಫ್ರೈ ಮಲ್ಪೊಡು ಬೆಂಡೆಕಾಯಿ ಪೂರ ಶೋಕು ಫ್ರೈ ಆವಡು ಕೂಡ ಯಾನ್ ಮಲ್ತಿನ ಮೆತ್ತಡ್ಡೆ ನಿಕ್ಲು ಒಂದು ಸರ್ತಿ ಬಜ್ಜಿ ಮಂತು ತೂಲೆ ಬೆಂಡೆ ಆಯ್ದ ಇಂಚ ಬರ್ತದೆ ನಂಗೆ ಪನ್ಲೆ ಕಾಮೆಂಟ್ ಸೆಕ್ಷನ್
ಇತ್ತೆಂದು ಪೂರ ಚೌಲಿ ಆಯ್ಬೊಕ್ಕ ನಮ್ಮಂದೇನು ಕಟ್ ಮಲ್ಪೊಡು ಆಪುಂಡು ಬೆಚ್ಚ ಬೆಚ್ಚ ಕಟ್ ಮಲ್ಪೆರ ಆಪುಜಿ నేను ಇದು ಒನಸದೊಟ್ಟಿಗೆ ಸೈಡ್ ಡಿಶ್ ಆದ್ಲ ಶೋಕ್ ಉಪ್ಪುಂಡು ಜೋಕುಲ್ಲ ಕೆಲವರು ಬೆಂಡೆ ತಿನ್ನರು ಇಷ್ಟಪಡ್ಪುಜಿ ಅಕ್ಲೆ ಪುರ ಇಂಚ ಮಂತು ಕೊರ್ನಕುಲ್ಲ ಖುಷಿ ಖುಷಿ ಇಟ್ಟು ತಿನ್ಪೆರು ಒಂಜಿ ರಡ್ರಡ್ ತುಂಡು ಮುಜಿ ಮುಜಿ ತುಂಡುಲ ಮಲ್ಪೊಲಿ ಮಲ್ಲ ಮಲ್ಲ ಬೆಂಡೆಕಾಯಂಡ ನಿಕ್ಲು ಬಜ್ಜಿ ಮಲ್ಪುನಾಗ ಆಯ್ನಾತ ಎಲ್ಲಿಲ್ಲೆ ಬೆಂಡೆಕಾಯಿನೇ ಸೆಲೆಕ್ಟ್ ಮಲ್ಪುಲೆ ಇಂಚ ಕಟ್ ಮಲ್ತ ಆತುಂಡು ಇತ್ತೆನ್ ಕುಡಂದು ಎಣ್ಣೆಡು ಪಾಡು ಅಪ್ಪಗ ಐತ ಉಲೈದ ಬಿತ್ತು ಒಂಚೂರು ಸಿಡಿಯುನ ಚಾನ್ಸ್ ಉಪ್ಪುಂಡು ಐತೆ ಜಾಗ್ರತೆ ತೂವೊಂದು ಪಾಡ್ಲೆ ಒಂದು ಎಂತೆನೆ ಪಾಡ್ಲೆ ಇತ್ತೆ ಉಲೈ ಬೆಂಡೆಕಾಯಿಲು ಶೋಕು ಫ್ರೈ ಆಪುಂಡು ಏಪಲ ಬೆಂಡೆ ರಸ ಪಲ್ಯ ಮಲ್ ತಿನ್ಪುನೆ ಕಿಂಚಲವರ ಮಂತುಲೆ ತುಯ್ಯರತ ಯಾನ್ ಏತ್ ಈಸಿ ಮೆಥಡ್ ಬೆಂಡೆಕಾಯ್ದ ಕಟ್ ಬಜ್ಜಿ ಮಂತಂದು ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಈ ವಿಡಿಯೋನು ನಿಕ್ಲು ತುಯ್ನೆಕ್ ನಿಕ್ಲಿಗೆ ಮಸ್ತ್ ಧನ್ಯವಾದಲು ಒಂಚೂರು ಬೆಂಡೆ ಶೋಕುಲೆ ಫ್ರೈ ಆವಡು